ನಿಕ್ಲಿಕ್ಕೆನೊಂದುಳ್ಳರು ತುಳುವರ್ಲ್ಡ್ ರೇಡಿಯೋ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ನಿಕ್ಲಿಕ್ಕೆನೊಂದುಳ್ಳರು ಪತ್ತನಾಜದ ಬುಕ್ಕದ ಅಜೆ ತುಳು ವಿಶೇಷ ಕಾರ್ಯಕ್ರಮ ಪತ್ತನಾಜೆಡು ಪತ್ತು ಕೊಂಡಲ ಬಿತ್ತು ಕೊಡಿಪುಂಡು ಎಂಚನ ಬಿತ್ತ ಲೋಕದ ಸುತ್ತು ಭೂಮಿಡು ಕತ್ತುಡೆ ನೆರೆಯಾಪುಂಡು ಪತ್ತನಾಜೆ ಪತ್ತನಾಜೆ ತುಳುವೆರೆ ಬರ್ಪ ಪತ್ತನಾಜೆ. ಬಸ್ರೂರು ಶ್ರೀ ಶಾರದಾ ಕಾಲೇಜಿದ ವಾಣಿಶಾಸ್ತ್ರ ವಿಭಾಗದ ಸಹಾಯಕ ಪ್ರಾಧ್ಯಾಪಕರು ಬೊಕ ವಿಭಾಗದ ಮುಖ್ಯಸ್ಥರಾಯಿನಂಚಿನ ಪುರುಷೋತ್ತಮ ಬಲ್ಯಾಯಿರೆಡ್ದು ಒಂಜಿ ತುಳಿಪು ಕೇನ್ಗತೆ ಎನ್ನಪುದರು ಪುರುಷೋತ್ತಮ ಬಲ್ಯಾಯ ಯಾನ್ ಬಸ್ರೂರದ ಶ್ರೀ ಶಾರದಾ ಕಾಲೇಜು ವಾಣಿಜ್ಯಶಾಸ್ತ್ರ ವಿಭಾಗದ ಸಹಾಯಕ ಪ್ರಾಧ್ಯಾಪಕರೆಲ್ಲ ಒಕ್ಕ ವಿಭಾಗದ ಮುಖ್ಯಸ್ಥೆ ಅದು ಕೆಲಸ ಮಾಡ್ತಂದು ದೇಶ ತಿಂಗಳು ಪತ್ತು ಪೋನಗ ಪತ್ತನಾಜೆ ತುಳುವೆರ್ನ ಆರಾಧನೆ ಅಗೆಲು ತಂಬಿಲ ವಲಸರಿ ಕೋಲ ನೇಮ ಅಂಕ ಮೆಚ್ಚಿ ಆಟ ಅಯನ ಊರಲ ಪತ್ತನಾಜೆದಾನೇ ಒಂತುಲು ಇಂದು ದೇವಲು ಹಿರಿಯಾಕುಲಮಂತಿನ ಕಟ್ಟುಗಟ್ಟು ತುಳುನಾಡು ಪತ್ತದ ಪ್ರಾಮುಖ್ಯತೆ ಭಾರಿ ಉಂಡು. ಪತ್ತನಾಜೆದಾನಿ ಪತ್ತು ಪನಿಯಾಂಡಲ ವರ್ಷ ಬರು ಪನ್ಪಿನ ತುಳುನಾಡದ ಜನಕುಲ್ನ ಒಂಜಿ ನಂಬಿಕೆ ಅಂಚನೆ ತುಳುನಾಡದ ಪತ್ತು ಕೂಡ್ದು ಮಲ್ಪುನ ಪ್ರಾರ್ಥನೆ ಇಂಚ ಉಂಡು. ನಮ್ಮ ಇತ್ತೆ ಪತ್ತು ಕೂಡುದು ದಿ ಎಂಚಿತ್ತಿನ ದೇವರು ಸುತ್ತಿಗಿಡದಾದ ಒಂಜಿ ವಿಘ್ನ ಬರ್ಪಿನ ಅತ್ತಂಡ ಪತ್ತು ತರತ ದೋಷ ಅತ್ತಂಡಲ ಅವೇನು ಗರುಡ ಬಾಯಿಗೆ ಕೊರ್ದು ಕಡಪ ರಾಜ್ಯಗೂ ಪಾಡಾದು ಇಸ ಕಲೆದು ಅಮೃತನು ಕೇಗೂಡಾದು ಕೊರ್ಪಿನಂಚಿನ ಬೌದಾರ ಈ ರಾಜ್ಯದ ದೇವರಿಗೆ ಈ ಜಾಗದ ನಾಗಬರ್ಮೇರೆಗೆ ಲೆಕ್ಕ ಸೇರಿ ಅಯರು ಭೂತೊಳೆಗಳ ನಮ್ಮ ಗುರು ಹಿರಿಯಗಳ ಇತ್ತದು ಈ ಶುಭ ಕೆಲಸಗು ಪೊರ್ಲುಡು ನಡಪಾದ ಕೊರ್ಪಿನ ಪುಣ್ಯದ ಕೀರ್ತಿ ಸತ್ತುಲಗು ಕೂರ್ದಿನವು ಸ್ವಾಮಿ ಪನ್ಪಿನ ಒಂಜಿ ನುಡಿಗಟ್ಟುಂಡು. ಇನ್ನೇನು ಪಂತಿನಾರು ಶೀನಪ್ಪ ಹೆಗಡೆ ಹೊಳಲಿ ಮೇರು ಅಂಚನೆ ಪತ್ತು ಕೂರ್ದಿನ ತಲೋಟು ಮಲ್ಪನ ಒಂಜಿ ಪ್ರಾರ್ಥನಾ ಇಂಚ ಉಂಡು. ಪತ್ತು ಕೂರ್ದಿನ ತಲೊಟ್ಟು ಮುತ್ತುಂಡುಗೆ ಎಂದು ಹಿರಿಯಾಕುಲು ಪನ್ಪಿ ಕಟ್ಟು ಎಂಗುಲು ತೆರೆಯಂಗಿನ ನರಮಾನಿಲು ನಿಕುಲು ಮಾಮಲ್ಲ ಸತ್ಯಲು ಎಡ್ಡೆ ಮಲ್ತಿನಾಯಗ ಅಮೃತದ ಮೀರನ್ನು ಕೊರ್ದು ಹಾಳು ಮಲ್ತಿನಾಯಗ ಇಸತ್ತ ಮೀರನ್ನು ಕೊರ್ತಿನ ದೆಯ್ಯಂಕುಲು ನಿಕುಲು ಇತ್ತೆ ನಮ್ಮ ಮಲ್ತಿ ಹೋಮಡು ಕಟ್ಟಿ ತಿರಿಟು ಗೋತಿ ಗಗ್ಗರುಡು ಬಳಸಿ ಅನರ್ಸನೆಡು ಕೊಡತಿ ಬೊಂಡುಡು ಶುಭನ ಅಶುಮನ ಉರಿಯ ಸಿರಿಯ ಲಾಭನ ನಷ್ಟನಾಂದು ನಂಕ್ ಪನ್ಯರೆ ಬಲ್ಲಿ ನೇಮದ ಹೆಚ್ಚಿಗೆ ಉಂತು ದಿನ ನರಮಾನಿ ಮಿತ್ತು ಮುಕ್ಕಾಲುಗಳಿಗೆ ಹೊಸಯ ಆದು ಪೊರ್ಲುದ ನಾಲು ಅಭಯನು ಕೊರ್ದು ಜಾಗೆದ ಕಲೆ ತಗ್ಗಂದಿಲಕ್ಕೋ ಮಣ್ಣಿಗೆ ಕೊರತೆ ಬರಂದಿಲಕ್ಕೋ ನಾಲು ಕೋಡಿದ ಮುಗಲು ಒಂಜಿ ಕೋಡಿಗೆ ಸೆಲಿಪಾದು ಇರನ ನಂಬಿನ ಕಲೆಗೆ ಎರುಕು ಇಣೆ ಬಿತ್ತಿಗೆ ಮುದಲು ಸಂತಾನಗು ಸಾಯಿರ ಮಲ್ತದು ಮೇಲು ಕಾಲಗು ಒಂದೆರಡು ಹೆಚ್ಚಿನ ಮಲ್ಪಾವಡು ಜನಕುಲು ದೈವವನ್ನು ಬುಡಿಜರು ದೈವ ಜನಕಲೇನು ಬುಡಿಜರು ಪಂಪಿ ಕೀರ್ತಿನ ಕಣಪಾವಡು ಪಂಪಿನ ಒಂಜಿ ನುಡಿಗಟ್ಟು ನೆನ ಪಂತಿನಾರು ಅಮೃತ ಸೋಮೇಶ್ವರ ಅಂಚನೆ ಭೂತದ ನುಡಿಗಟ್ಟಿಡಲ ಅತ್ತಪ್ಪೆನ ಜೋಕುಲು ಒಂಜಪ್ಪೆ ಲೆಕ್ಕ ಪನ್ಪುಣಂಜಿ ಕಲ್ಪನೆ ಉಂಡು. ಅವು ನಂಬುಲೆ ನಂಬಾದು ಕೊರ್ಲೆ ಪತ್ತಪ್ಪೆ ಬಾಲಲೇನು ಒಂಜಪ್ಪೆ ಬಾಲೆ ಲೆಕ್ಕ ತೂದು ಅಪ್ಪೆ ಆದು ಮೋಕೆಡು ಮಾಯೋದ ಮೆರೆಪೇರು ಕೊರ್ದು ತಮ್ಮಲೆ ಆದು ಅಂದು ಮಲ್ತದು ಬುದ್ಧಿ ನೀತಿ ಪಂಡುದು ಒರ್ಲುಡು ತಾಂಕೊನ್ಲುವೆ ಇಡೀ ಊರುಗು ಮಾಯೋದ ಬೇಲಿ ಆದು ಪೂತ ಬಿತ್ತಿ ಲೆಕ್ಕ ತೂ ಅನುವೆ ಪಂಪಿನ ಒಂಜಿ ಭೂತದ ನುಡಿಗೆಟ್ಟುಂಡು. ಅಂಚನೆ ಈ ತುಳುನಾಡು ಸಾರಮಾನ್ಯ ದೈವಲನ ಭೂಮಿ. ಪತ್ತನಾಜದಾನಿ ದೈವಲು ಗಟ್ಟಗು ಪೋಪ ಪಂಪಿನ ಒಂಜಿ ಹೇಳಿಕೆ ಉಂಡು. ಅಂಚಾಂಡ ಹೆಚ್ಚಿನ ಭೂತಲು ಗಟ್ಟೊಡ್ದೇ ಬೈದಿನವು ಕೂಡ ಗಟ್ಟಗು ಪೋಪನ ಪಂಪಿನ ಒಂಜಿ ಜಿಜ್ಞಾಸೆ ಉಂಡು. ತುಳುನಾಡುದ ದೈವ ದೇವರನ ಆರಾಧನೆ ಪತ್ತನಾಜದಾನಿ ಉಂತುಲು ಅವು ಸುರಾಪುನು ಸೋಣ ಸಂಕ್ರಾಂತಿ ದಾನಿಯೇ ತುಳುನಾಡುದ ಪ್ರತಿಯೊಂಜಿ ಆರಾಧನೆಲ ಈ ಮಣ್ಣದ ಪ್ರಕೃತಿದ ಒಟ್ಟುಗು ಸೇರೊಂದು ಉಂಡು. ಪತ್ತನಾಜದ ಈ ಸಂದರ್ಭಗಳು ಒಂಜಿ ಕಾಲಾವಧಿ ಅಂತ್ಯವಾದ ಬಕೊಂಜಿ ಕಾಲಾವಧಿ ಶುರುವಾಪಿನ ಒಂಜಿ ಸಂದರ್ಭ ಒಂಜಿ ಆರಾಧನೆ ಉಂತುನಗ ಬಕೊಂಜಿ ಆರಾಧನೆ ಶುರು ಆಪುಂಡು ಪನ್ಪುನ್ ತುಳುವೆರ್ನ ನಂಬಿಕೆ. ತುಳುವೆರು ಈ ಭೂಮಿದ ಆರಾಧಕರು. ಈ ಭೂಮಿದ ಆದಿಮೂಲ ದೇವ ಬೆರ್ಮೇರು ಅಂಜನ ನಾಗ ಬೆರ್ಮೇರ್ಲ ಪುರಾಣದ ಪ್ರಕಾರಲ ಈ ಭೂಮಿ ತಕ್ಷಕ ನಾಗದೇವರನ ಪನ್ಪೇರು. ಈ ಸತ್ಯದ ಭೂಮಿ ಬೆರ್ಮೇರ್ಲ ಬೊಕ್ಕ ನಾಗ ಬೆರ್ಮೇರ್ಲ ಅದೊಂದು
ಬೆನ್ನಿ ಬೆನ್ಪುನ ಪಂಡ ಒಂಜಿ ರೀತಿದ ಪ್ರಕೃತಿ ಆರಾಧನೆ ತುಳುನಾಡದ ಆದಿ ಆಲಡೆದ ಕಲ್ಪನೆಗೆ ಪೂರಕವಾದ ಪತ್ತೆನಾಜದ ಸಂದರ್ಭಗಳು ಬೆನ್ನಿ ಬೆನ್ಪಿನ ಕೆಲಸ ಆರಂಭವಾಕೊಂಡು ದೈವಾರಾಧನೆ ಉಂಟುಂಡು. ಅಂಚನೆ ತುಳುನಾಡದ ಸಾರಮಾನ ದೇವಲನ ಆರಾಧನೆ ಉಂಟುದು ಕೆಲವು ತಿಂಗಳು ಉಂಟುದು ಒಕ್ಕ ನಡತೊಂದು ಬರ್ಪಿನ ಭೂಮಿದ ಆರಾಧನೆ ಶುರು ಹಾಕೊಂಡು ಒಂಜಿ ಆರಾಧನೆ ಉಂಟನಾಗ ಬೊಕೊಂಜಿ ಆರಾಧನೆ ಸುರಾಪುಣ ಬಂದ್ಬಿನಕ್ಕೆ ಇಂದೊಂಜಿ ಉದಾಹರಣೆ. ಅಂಚನೆ ಈ ಭೂಮಿ ನಾಗಬರ್ಮೆರೆಗೆ ಸೇರಿದ್ನ ಮಂಜೇಶ್ವರ ಕೈತಾಲದ ಅರೆಬೈಲ ಪಂಪಿನ ಬೈಲಡು ಪಿರಾಕದ ಕಂಬುಲದ ಕಂಡ ದತ್ತದು ಬೊಕ್ಕ ಕುರುಂಟು ವೈಪನ ಸಂದರ್ಭಗಳು ಅದಾಗ ಕೆಲವು ಸಾಲು ಕುರುಂಟು ವೈಪನ ಬುಡ್ದು ಕುರುಂಟು ವೈಪೊಂದಿತ್ತೆರಿಗೆ ರಾತ್ರಿ ಕಾಲಡು ಆ ಬುಡ್ತಿನ ಜಾಗಡು ನಾಗಬರ್ಮೇಲೆ ಬತ್ತದು ಸಾಲದು ಕುರುಂಟು ಒಯ್ತೊಂದಿತ್ತೇರೆ ಪಂಪಿನ ಹಿರಿಯಾಕುಲ ಪಂಪಿನ ಪಾತೆರ ಅರಿಬೇಲು ನಾಗಬರ್ಮನ ಜಾಗ ಅಂಚಾದ ಈ ಭೂಮಿ ಬೆರ್ಮೇರ್ಲ ಬೊಕ್ಕ ನಾಗಬೆರ್ಮೇರ್ಲ ಪಂಪಿನಕ್ಕೆ ಇಂದೊಂಜಿ ಉದಾಹರಣೆ. ತುಳುರಾಜ್ಯ ಪಿರಾಕದ ರಾಜೇರ್ನಕಲು ಶಾಸನಡ್ಲ ಭೂಮಿ ದಾನ ಕೊರ್ಪಿನ ಸಂದರ್ಭಡು ಐಕ್ ಬೆರ್ಮೇರ್ಲ ನಾಗಬೆರ್ಮೇರ್ಲ ಸಾಕ್ಷಿತ್ತಿನ ಪಂಪಿನವು ಹಿಂಗುಲು ಸುಮಾರು ಶಾಸನಡು ತೂತ ಕುಂದಾಪುರ ತಾಲೂಕದ ಸುಮಾರು ಶಾಸನಡು ಬೆರ್ಮೇರ್ನ ಸಾಕ್ಷಿದ ಈ ದಾಖಲೆ ಉಂಡು. ಒಂಜಿ ಶಾಸನಡು ಎನ್ಮ ರೀತಿದ ಈ ಬೆರ್ಮೇರ್ಲ ಸಾಕ್ಷಿನ ದಾಖಲೆ ಮಲ್ದೇರು. ಅಂಚಾದ ಈ ತುಳುಭೂಮಿ ಬೆರ್ಮೇರ್ಲ ಬೊಕ್ಕ ನಾಗಬೆರ್ಮೇರ್ಲ ಅದುಂಡು ಪಂಪಿನಕ್ಕೆ ಅವು ಸಾಕ್ಷಿ. ಈ ಭೂಮಿದ ದೇವರು ಪಂಡ ಬೆರ್ಮೇರು ಸೃಷ್ಟಿ ಮಲ್ಪನ ಭೂಮಿನ ಕಾರ್ತೆಲ್ ಕರಿದು ಆಟಿ ಬತ್ತಂಡಿಗೆ ಈ ಭೂಮಿದ ಜನಕುಲು ಬೆನ್ನಿ ಬೆನ್ಪುನಗ ದೇವರ ಪಂಡರಿಗೆ ಏನನ್ನು ಸಾಕ್ಷಿಯಾದ ದೀರ್ಘ ನಿಕ್ಕಲು ಬೆನ್ನಿ ಬೆನ್ಪಡು ಇನ್ನೇನು ಆಟಿ ಕಳ್ಳಂಜೆ ಪಾಲ್ದನಡು ಪಂಡೆ ಬರ್ಪುಡು ಬೆರ್ಮೇರು ಆಟಿ ಕಳ್ಳಂಜೆ ಪಂಡೆಯರಿಗೆ ಈ ಭೂಮಿ ಬೆನ್ನಿ ಬೆನ್ನಗ ಏನನ್ನು ಸಾಕ್ಷಿಯಾದ ಬೆನ್ನಿ ಬೆನ್ಪಡು ಪಂಡದು ಕಳ್ಳಂಜೆ ಬೆರ್ಮೇರ್ನ ಮಾನಿ ಪನ್ಪನಲ್ಲ ಪಾರ್ದನಡು ಬರ್ಪುಂಡು ಆಟಿ ಕಳ್ಳಂಜೆ ಗೂತಗಣಲೇನು ನಾಡೊಂದು ಪೋಯೆ ಪತ್ತೆನಾಜದ ಕರಿಬೊಕ್ಕ ಅಕಲು ತೀರ್ಗೊಂದಿತ್ತೇರಿಗೆ ಅಕಲಿಗೆ ಆಟಿ ಕಳ್ಳಂಜೆ ಆಟಿ 30 ದಿನ ಈ ತುಳುನ ಅಧಿಕಾರ ಎಂಕ್ ಪೊಕ್ಕ ಸೋಣ ಸಂಕ್ರಾಂತಿ ಪೊಕ್ಕ ನಿಕ್ಲೆಗ್ ಪಂಡದು ಪಂಡೆಗೆ ಅಂಚಾದು ಆಟಿದ ಸಂಕ್ರಾಂತಿ ದೈವಸ್ಥಾನದ ಬಾಗಿಲು ಮುಚ್ಚದು ಪೊಕ್ಕ ಸೋಣ ಸಂಕ್ರಾಂತಿ ಬಾಗಿಲು ಗೆಪ್ಪುನ ಕಟ್ಟು ಆಟಿಕಳಂಜನ ಕಟ್ಟು ಪಂಡದ ಕನ್ಪೇರು. ಈ ಪತ್ತನಾಜ ಸಂದರ್ಭಡು ಜಾಗಿದ ಕಲೆ ತಗ್ಗಂದಿಲಕ್ಕೋ ಮಣ್ಣಿಗೆ ಕೊರತೆ ಬರಂದಿಲಕ್ಕೋ 4 ಕೋಡಿದ ಮುಗಲು ಒಂಜಿ ಕೋಡಿಗೆ ತಿಳಿಸಾದು ಬರ್ಸಬರ್ಪೆಲೆಕ್ಕ ಈರೆನ ನಂಬಿನಾಕ್ಲೆಗ್ ಇರುಕಿಣೆ ಬಿತ್ತುಗೆ ಮೊದಲು ಸಂತಾನ ಸಾವಿರಾವಡು ಕಾಪಾಡು ಪಂಡದು ನಂಬುದಿನ ಸತ್ಯಲೆಗೆ ಮದಿಪುದ ಪ್ರಾರ್ಥನೆ ಮಲ್ಪೆ ಈಗಲೇ ಪೂರ ನಮಸ್ಕಾರ.